Hi guys, welcome back to my YouTube channel. ಇನಿ vlog ದಾಲ ಮಂತೊಂದಿಜ್ಜಿ. ಇನಿ ದಾದ ಪಂಡ ಎನ್ನ ಡ್ರೆಸ್ ಕಲೆಕ್ಷನ್ ತೂಪಾವೊಂದುಲ್ಲೆ. ಪೋಯಿ ಸರ್ತಿ ಒಂಜಿ ವಿಡಿಯೋ ಮಂತಿತ್ತೆ. ಅಂಚ ಈ ಸರ್ತಿ ಕೆಲವೊಂಜಿ ಕಲೆಕ್ಷನ್ ಮೀಶೋಡ್ದೆ ತೊಂದೆ. ಪಂಡ ನನ ಫಂಕ್ಷನ್ ಸೀಸನ್ ಜಾಸ್ತಿ ಅತ, ಅಂಚ ಮಸ್ತ್ ಡ್ರೆಸ್ ಬೋರ್ಡ್ ಆಪುಂಡು ಪಂದ್ ಈ ಸರ್ತಿ ಯಾನ್ ಮೀಶೋಡ್ ಪಿರಲಾತ್ ಕೆಲವೊಂಜಿ ಡ್ರೆಸ್ಸಸ್ ದೆತೊಂದೆ. ಐಟ್ ಕೆಲವೊಂಜಿ ವೆಸ್ಟರ್ನ್ ವೇರ್, ಒಂಜಿ ರಡ್ಡ್ ಟ್ರೆಡಿಷನಲ್ ವೇರ್, ಅಂಚ ಮಿಕ್ಸ್ ದೆತೊಂದೆ. ಐಕ್ ಏನ್ ತೂಪಗ ಪಂದ್. ಬೊಕ ದಾದ ಪಂಡ ನೆರ್ದುಂಬುಲ ಯಾನ್ ಕೆಲವೊಂಜಿ ಡ್ರೆಸ್ಸಸ್ ಪೂರ ದೆತೊಂದೆ ಅತ, ನಿಕ್ಲೆಗ್ ಅವೆತ ಲಿಂಕ್ ಲ ಬೋಡಾಂಡ ಯಾನ್ ಡಿಸ್ಕ್ರಿಪ್ಷನ್ ಒಂಜಿ ಲಿಂಕ್ ಕೊರ್ದಿಪ್ಪೆ ಹಾಲ್ ಪ್ಯಾಕ್ ದ. ಆ ಲಿಂಕ್ ನಿಕ್ಲ್ ಕ್ಲಿಕ್ ಮಂತುಂಡ ಯಾನ್ ನೆರ್ದುಂಬು ಒವು ಮಾತ ಡ್ರೆಸ್ ದೆತೊಂದೆ ಆ ಲಿಂಕ್ ಲ ನಿಕ್ಲೆ ತಿಕ್ಕುಂಡು. ಐದ್ ಬೊಕ ಇನಿತ ಕಲೆಕ್ಷನ್ ಅಂಚೆನೆ ಆ ಲಿಂಕ್ ಒಂಜಿ ಒತ್ತುಂಡ ನಿಕ್ಲೆ ಐಟ್ ಮಾತ ಡ್ರೆಸ್ಸಸ್ ಉಂಡು, ಗೊತ್ತಾಂಡೆ? ಆ ಹಾಲ್ ಪ್ಯಾಕ್ಡ್ ಬೇತೆ ಶಾಪಿಂಗ್ ಆಪ್ ಲ ಇಪ್ಪುಂಡು. ನಿಕ್ಲೆ ಅಲ್ಪ ಪೋದು ನಿಕ್ಲೆ ಕ್ಲಿಕ್ ಮಂತುದು ಪರ್ಚೇಸ್ ಮಂತುಂಡ ನಿಕ್ಲೆ ಆಫರ್ಸ್ ತಿಕ್ಕುಂಡು. ಐಕ್ ಯಾನ್ ದೆತೊಂದೆ, ಅಂಚ ಎಂಕ್ಲ ಆಫರ್ಸ್ ತಿಕ್ಕುದುಂಡು ಕೆಲವೊಂಜಿ ಡ್ರೆಸ್ ಪೂರ. ಐದ್ ಬೊಕ್ಕ ದಾದ ಪಂಡ ಆ ಮುರನಿಂಜ ಯಾನ್ ಡ್ರೆಸ್ ಪಾಡ್ದಿತ್ತೆ. ಐನ್ ಮಸ್ತ್ ಜನ ಇನ್ಸ್ಟಾಡ್ಲ ಮೆಸೇಜ್ ಮಂತ್ ಕೇಂದಿತ್ತಾರೆ, ಪ್ಯಾಂಟ್ ಬೊಕ್ಕ ಟೀ ಶರ್ಟ್. ಅವ್ರ ಅಡ್ಲ ಮೀಶೋಡ್ ದೆತೊಂದಿನಿ. ಕೆಲವು ಜನಕ್ ಲಿಂಕ್ ಕಡಪುಡುದಿತ್ತೆ. ಬೊಕ್ಕ ಕೆಲವು ಮಾತೆರೆಗ್ಲಾ ತಿಕ್ಕುದಿಪ್ಪಂದ್ ಮಸ್ತ್ ಜನ ಕೇಂದಿತ್ತಾರೆ. ಐಕ್ ಒಂಜಿ ವಿಡಿಯೋನೆ ಮನ್ಪುಗ ಪಂದ್. ನೆರ್ದುಂಬು ಒಂಜಿ ವಿಡಿಯೋ ಮನ್ಪುನ ಕಮೆಂಟ್ ಪಾಡ್ದಿತ್ತಾರೆ, ವೆಸ್ಟರ್ನ್ ವೇರ್ ತೂಪಾಲೆ ಪಂದ್. ಯಾನ್ ಜಾಸ್ತಿ ಟ್ರೆಡಿಷನಲ್ ದೆತೊಂದು ದಾಯೆ ಗೊತ್ತುಂಡೆ? ಜಾಸ್ತಿ ಫಂಕ್ಷನ್ ಪೂರ ಪೋನಗ ಎಂಕ್ ಟ್ರೆಡಿಷನಲ್ ಇಷ್ಟ ಆಪುಂಡು. ಔಟ್ ಸೈಡ್ ಪೋಪುನ ಆಂಡ ನಮ್ಮ ವೆಸ್ಟರ್ನ್ ಪಾಡೊಂದು ಪೋಲಿ. ಆಂಡ ಜಾಸ್ತಿ ಎಂಕ್ಲೆ ಗೊತ್ತುಂಡತೆ ಫಂಕ್ಷನ್ ಗ್ ಬಲಿ ಬರ್ಪುನು. ಐದ್ ಬೊಕ ಔಟ್ ಸೈಡ್ ಪೋಪುನು ಕಮ್ಮಿ. ಐಕ್ ಈ ಸರ್ತಿಲ ಅಂಚನೆ ಟ್ರೆಡಿಷನಲ್ ವೇರ್ ಲ ಮಿಕ್ಸ್. ಅಂಚ ನಾಲ್ ಡ್ರೆಸ್ ತೂಪವೆ ನಿಕ್ಲೆಗ್, ನಾಲ ಏತ ಉಂಡು. ಬೊಕ ಈ ಡ್ರೆಸ್ ಮಾತ ಉಂಡತೆ, ಪ್ರೈಸ್ ತಕ್ಕ ಕ್ವಾಲಿಟಿ ಎಡ್ಡೆ ಉಂಡು. ಒಂಜಿ ವೇಳೆ ನಿಕ್ಲೆಗ್ ಇತ್ತೆ ಒಂಜಿ ಪ್ರಾಡಕ್ಟ್ ಮಿಸ್ ಆದ್ ಬತ್ತಿತ್ತುಂಡ, ಕ್ವಾಲಿಟಿ ಎಡ್ಡೆ ಇಜ್ಜಿಂಡ ನಿಕ್ಲ್ ರಿಟರ್ನ್ ಮನ್ಪೊಲಿ. ಕ್ವಾಲಿಟಿ ಎಡ್ಡೆ ಇಜ್ಜಿಂಡ ಯಾನ್ಲ ಅಂಚೆನೆ ರಿಟರ್ನ್ ಮನ್ಪೆ. ಎಂಕ್ಲ ಔಟ್ ಸೈಡ್ ದೆತೊನ್ ದಾಲ ಇಜ್ಜಿ, ದೆತೊನ್ವ ಏಪೊಗೊರ ಗೊತ್ತಾಣೆ. ದಾದಾಂಡಲ ಮಲ್ಲ ಫಂಕ್ಷನ್ ಬತ್ತುಂಡ ಔಟ್ ಸೈಡ್ ದೆತೊನ್ನಿ. ದೆತೊನ್ ದಾಲ ಇಜ್ಜಿ, ಆನ್ಲೈನ್ ಲ ದೆತೊನ್ವ, ಆಫ್ಲೈನ್ ಲ ದೆತೊನ್ವ. ಈ ಔಟ್ ಸೈಡ್ ಏಪ ದೆತೊನು ಗೊತ್ತುಂಡೆ? ಫಂಕ್ಷನ್ ಮುಟ್ಟದಕ್ಲೆನ ಇತ್ತುಂಡ ಮಾತ್ರ. ಬೊಕ್ಕ ಎಲ್ಲೆಲ್ಯ ಫಂಕ್ಷನ್ಸ್ ಪೂರ ಮೀಶೋಡೆ ದೆತೊನ್ನಿ. ಐಕ್ ಫಸ್ಟ್ ತೂಪವೆ ನಿಕ್ಲೆ ಡ್ರೆಸ್. ಫಸ್ಟ್ ಯಾನ್ ಉಂದುವೆ ತೂಪವೆ, ಒವು ಗೊತ್ತುಂಡ? ಮುರನೆ ಒಂಜಿ ಪಾಡ್ದಿತ್ತೆ. ಉಂದು ಉಂದು ಪ್ಯಾಂಟ್ ಅವೆ. ನೆಕ್ ಎಂಚಿನ ಜಂಪ್ ಸೂಟ್ಸ್ ಇಂಚಿನ ಪನ್ಪೆರ್ ಈ ಪ್ಯಾಂಟ್ ಗ್. ಇಂದ ಮಾರ ತೂವೊಡು ಮಾರೆ, ಇಂಚಿನ ಪನ್ಪೆರ್. ಒಂಥರ ಜೀನ್ಸ್ ಟೈಪ್ ದ ಬರ್ಪುನದು. ಇಂದೆತ ಕ್ವಾಲಿಟಿ ಎಡ್ಡೆ ಉಂಡು. ನೆಕ್ ಯಾನ್ ಏತ್ ಗೊತ್ತುಂಡೆ? 300 ಚಿಲ್ಲರೆ ಏತೋ ಕೊರ್ತೀನಿ. ಆಂಡ ಐಕ್ ತಕ್ಕ ಕ್ವಾಲಿಟಿ ಎಡ್ಡೆ ಉಂಡು. ಇಂದೊಂಥರ ಕ್ರೀಮ್ ಕಲರ್. ಉಂದು ಪ್ಯಾಂಟ್ ಎಡ್ಡೆ ಉಂಡು ಮಾತ್ರ. ನಿಕ್ಲೆ ಔಟ್ ಸೈಡ್ ಆಂಡಲ ತಿಕ್ಕಂದ್. ನೆಟೆ ಪಾಕೆಟ್ ಉಂಡು, ನೆಟೆಲ ನೆಟೆಲ ಪಾಕೆಟ್ ಉಂಡು, ರಡ್ಡ್ ನಾಲ್. ಐದ್ ಬೊಕ್ಕ ಇಂದು cream colour pant ಗ್ ಮ್ಯಾಚಿಂಗ್ ಆಯಿನ ಟೀ ಶರ್ಟ್. ಪಂಡ ಇಂದು ಬೇತೆನೆ, ಟೀ ಶರ್ಟ್ ಬೇತೆನೆ. ಇಂದಕ್ಕೆ ಒಂಜಿ 200 ಆದುಪ್ಪು. ಈ ಪ್ಯಾಂಟ್ ಗ್ ಸಾರಿ ಮ್ಯಾಚಿಂಗ್ ಆಪುನ ಉಂದು. ಮುರನೂರ ಫಸ್ಟ್ ಟೈಮ್ ಪಾಡ್ದಿನಿ. ಕರೆಕ್ಟ್ ಉಂಡು ನೆಕ್ ಈ ಪ್ಯಾಂಟ್, ಈ ಟೀ ಶರ್ಟ್ ಸಖತ್ ಉಂಡು. ಒಂದು ಟ್ರೆಂಡ್ ಆತ ಇತ್ತೆ. ಐಕೋಸ್ಕರ ಯಾನ್ ನಾಡೊಂದಿತ್ತೆ. ಐಕ್ ಒಂಜಿ ಮೀಶೋಡ್ ತಿಕ್ಕಂಡ್, ಎಂಚನ ತಿಕ್ಕಂಡ್. ಎಡ್ಡೆ ಉಂಡು ಮಾತ್ರ. ಎಂಕ್ ಇಷ್ಟ ಆಂಡ್ ಈ ಪ್ಯಾಂಟ್. ಐ ಬೊಕ ಉಂದು ಟೀ ಶರ್ಟ್ ಅಲ್ಲ ಒಂಜಿ ಕಾಂಬಿನೇಷನ್ ಎಡ್ಡೆ ಉಂಡು. ದಾದ ಪಂಡ ನೆತ್ತ ಪ್ರೈಸ್ ಯಾನ್ ಸೈಡ್ ಪಾಡುವೆ, ತೂಲೆ. ಕರೆಕ್ಟ್ ಆದ್ ಗೊತ್ತುಜ್ಜಿ ಎಂಕ್. ಐಕ್ ದಾಯೆ ಪಂಡ ಯಾನ್ ಸ್ಕ್ರೀನ್ ಶಾಟ್ ದೈತ್ ಸೈಡ್ ಪಾಡ್ಂಡ ನಿಕ್ಲೆಗ್ ಗೊತ್ತಾಪುಂಡತ. ಉಂದೊಂಜಿ ಆಂಡ್. ನನ ನೆಕ್ಸ್ಟ್ ಒವು ಪಂಡ ಒಂಥರ ಫ್ರಾಕ್ ಟೈಪ್, ಗೊತ್ತಂಡೆ? ಒಂಥರ light pink, baby pink, pink type ಚೂರು light pink, light baby pink ಲೆಕ್ಕ ಉಂಡು. ಆಂಡಲ ನೇರಳೆಲ ಅತ್ತ್, ಇಂಚಿನ ಒಂಜಿ ಕಲರ್. ಉಂದು ದಾದ ಗೊತ್ತುಂಡೆ? ಒಂಥರ ವೆಸ್ಟರ್ನ್ ವೇರ್ ಲೆಕ್ಕ, ಗೊತ್ತುಂಡೆ? ಫ್ರಾಕ್. ಫ್ರಾಕ್ ಪಂಡ ಎಂಕ್ ಪ್ಯಾಂಟ್ಲ ಪಾಡೊಲಿ, ಇಜಿಂಡ ಖಾಲಿಲ ಪಾಡೊಂದು ಪೋಲಿ. ಫ್ರಾಕ್ ಟೈಪ್ ತೂಲೆ. ನೆಕ್ ಇಸ್ತಿರಿ ಮನ್ಪೊಡು, ಚೂರು ಮುದ್ದೆ. ನೆಕ್ಲ ಅಂಚೆನೆ ಯಾನ್ 300 ಚಿಲ್ಲರೆ ಏತೋ ಕೊರ್ತೆ. ಆಂಡ ಕ್ವಾಲಿಟಿ ಎಡ್ಡೆ ಉಂಡು. ಎಂಕ್ ಈ ಡ್ರೆಸ್ ಮಸ್ತ್ ಇಷ್ಟ ಆಂಡ್. ಇಂದು ಎಂಚ ಗೊತ್ತುಂಡೆ? ಒಂಥರ ವೆಸ್ಟರ್ನ್ ವೇರ್. ನೆಕ್ ಶೂ ಪೂರ ಪಾಡೊಂದು ಪೋಂಡ ಶೋಕ್ ತೋಜುಂಡು. ಏ ಮುಲ್ಪ ಪ್ಯಾಂಟ್ ಪಾಡೊಂದೆ ಪೋಂಡ ತೆಲಿಪೆರ್. ಮುಲ್ಪ ಪಾಡ್ರೆ ಆಪುಜಿ ಸತ್ಯಲ. ನೆಕ್ ಪ್ಯಾಂಟ್ ಪಾಡೊಲಿ, ಯಾನ್ ಪ್ಯಾಂಟ್ ಪಾಡೊಂದೆ ಪೋ. ಇನ್ನೊಂಥರ ಇಲಾಸ್ಟಿಕ್ ಲೆಕ್ಕ. ಯಾನ್ ಎಸ್ ಸೈಜ್ ದೆತೊಂದಿನಿ, ಕರೆಕ್ಟ್ ಉಂಡು. ಐರ್ದ್ ಬೊಕ್ಕ ಹಾಫ್ ಸ್ಲೀವ್. ಐರ್ದ್ ಬೊಕ್ಕ ಇಂಚ ಉಂಡು. ನಿಕ್ಲೆಗ್ ಯಾನ್ ಸೈಡ್ ಪಾಡುವೆ. ಯಾನ್ ಒಂಜಿ ಪಾಡ್ದ್ ಒಂಜಿ ವಿಡಿಯೋ ಮನ್ಪೆ. ಐನ್ ನಿಕ್ಲೆ ತೂನಗ ಗೊತ್ತಾಪುಂಡು ಎಂಚ ಉಂಡು ಡ್ರೆಸ್ ಪಂದ್. ಅಂಚ ರಡ್ಡ್ ಆಂಡ. ಅವು ವೆಸ್ಟರ್ನ್ ವೇರ್ ರಡ್ಲ. ಅಂಚ ನೆಕ್ಸ್ಟ್ ಟ್ರೆಡಿಷನಲ್ ಪೋಯಿ, ಎನ್ನ ಫೇವ್ರೇಟ್. ಏರೆಗ್ ಮಾತ ಟ್ರೆಡಿಷನಲ್ ವೇರ್ ಇಷ್ಟ ಆಪುಂಡು ಪನ್ನೆ ವೆಸ್ಟರ್ನ್ ಇಷ್ಟ ಆಪುಂಡು ಜೀನ್ಸ್ ಮಾತ ಐಕ್ ಕಂಫರ್ಟೇಬಲ್ ಆಯಿನ ಡ್ರೆಸ್ ಇತ್ತಂಡ ಇಷ್ಟ ಆಪುಂಡು. ಇನ್ನೊಂಥರ ಶರಾರ ಸೆಟ್ ಈ ಫ್ರಾಕ್ ಬಾತುದು ಗೊತ್ತಾಂಡೆ ಸ್ಲೀವ್ಲೆಸ್ ಗೊತ್ತಾಂಡೆ ಒಂಥರ ಸ್ಟೈಲ್ ಉಂಡು ಮಾತ್ರ ವೈಟ್ ಇತ್ತಿನಕ್ಲು ಪೂರ ಶೋಕ್ ತೋಜು ಉಂದು ಕಲರ್ ಎಂಕ್ ಎಂಕಾತ್ ಶೋಕ್ ತೋಜಿ ಒಂಥರ ಕಾಟನ್ ಟೈಪ್ ಪಾಡ್ರೆ ಎಡ್ಡೆ ಆಪುಂಡು ಐಡ್ದ್ ಬೊಕ್ಕ ಒಂಥರ ಸ್ಟೈಲ್ ಪಂಡ ಎಂಚ ಗೊತ್ತುಂಡಿ back deep net deep ಗೊತ್ತಾಂಡೆ ಇಂಚ ಡೀಪ್ ಬಲ್ಲ್ ಪೂರ ಉಂಟು ಡೀಪ್ ಒಂಥರ ಬ್ಲೌಸ್ ಪೊಲ್ಲು ಅದ ಅಂಚ ಬೊಕ್ಕ ಉಂದೈತ ಫ್ರಾಕ್ ಉಂದು ಒಂಥರ ಸ್ಟೈಲ್ ಆದುಂಡು ಆಂಡ ಇಂಚ ತೂನಗ ಎನ್ನ ಅಪ್ಪ ಪಂಡೆರ್ ಒಂಥರ ಕುರೆ ಕುರೆ ಕಲರ್ ಉಂದು ಪಂಡ ಒಂಥರ ಪರತ್ ಲೆಕ್ಕ ತೋಜುಂಡು ನಾನ್ ಗೊತ್ತಿಜ್ಜಿ ಎಂಕ್ ಆಂಡ ಎಂಕ್ ಶೋಕುಂಡು ಈ ಡ್ರೆಸ್. ಐಡ್ದ್ ಬೊಕ್ಕ ಯಾನ್ ದೆತೊನ್ನ ಒಂಚೂರು ಕಮ್ಮಿ ಇತ್ತುಂಡು ಈ ಡ್ರೆಸ್ ಇತ್ತೆ ಚೂರು ಜಾಸ್ತಿ ಆತುಂಡು ತೂದು ದೆತೊನ್ಲೆ ಬೋಡಾಂಡ ಅಂಚ ಕ್ವಾಲಿಟಿ ಎಡ್ಡೆ ಉಂಡು ಕ್ವಾಲಿಟಿ ದಾದ ಪನೊಡುಂದಿಜ್ಜಿ ಒಂಥರ ಕಾಟನ್ ಟೈಪ್ ಇಸ್ತ್ರಿ ಮನ್ಪೊಡು ಆಪುಂಡು ಬೊಕ್ಕ ಐಕ್ ಒಂಥರ ಪಟೇಲಾದ ಲೆಕ್ಕ ಪ್ಯಾಂಟ್ ಶರಾರ ಗೊತ್ತುಂಡು ಅತೆ ಅಂಚ flower design pink black ಐಡ್ದ್ ಬೊಕ್ಕ ಗ್ರೀನ್ ಕಾಂಬಿನೇಷನ್ ಉಂಡು ಒಂಥರ ಪ್ಯಾಂಟ್ ದ ತಿರ್ತ್ ಮಾತ ಒಂಚೂರು ಡಿಸೈನ್ ಮಾತ ಉಂಡು ಐಡ್ದ್ ಬೊಕ್ಕ ಉಂದೈಕ್ ದುಪ್ಪಟ್ಟ ಶಾಲ್ ಮಲ್ಲ ಉಂಡು ದುಪ್ಪಟ ಇಂದು ಐಟ್ಲ ಅಂಚೆನೆ ಐಟ್ ದಾದ ಇಂದು ಬಾರ್ಡರ್ ಉಂಡು ಐವಕ್ ಒಂಚೂರು ಒಂಜ ಮಣಿತ ಲೆಕ್ಕ ಮಾತ ಉಂಡು ಆತೆ. ಉಂದು ದುಪ್ಪಟ್ಟ ಸೆಟ್ ಉಂದು ಕಾಟನ್ ಟೈಪ್ ಒಂಥರ ಉಂಡು ಆಂಡ ಉಂದು ಎಂಕ್ ಮಸ್ತ್ ಇಷ್ಟ ಆಂಡ್ ಮಾತ್ರ ದಾಲ ಪನ್ಲೆ ಪಾಡ್ರೆಲ ಎಡ್ಡೆ ಆಪುಂಡು ಉಂದೆ ತೂಲೆ ಸೂಪರ್. ನಿಕ್ಲೆ ಒಂತ ಉಂದೊಂಥರ ಉಂಡತೆ light purple colour ಉಂಡು ನಿಕ್ಲೆ ಡಾರ್ಕ್ ತೋಜುನ ಗೊತ್ತಿಜ್ಜಿ ಎಂಕ್ front embroidery design ಉಂಡು ಐಡ್ದ್ ಬೊಕ್ಕ ಕ್ವಾಲಿಟಿ ಲ ಸೂಪರ್ ಉಂಡು ಐಡ್ದ್ ಬೊಕ್ಕ ದಾದ ಪಂಡ ನೆಕ್ ಪ್ಯಾಂಟ್ ಶಾಲ್ ಉಂಡು ಪ್ಯಾಂಟ್ ಲ ಸೇಮ್ ಅವ್ವೆ ಕಲರ್ ಪ್ಯಾಂಟ್ ಇಸ್ತ್ರಿ ಮಂತುದು ಇತ್ತೆ ಆಂಡ ಮುದ್ದೆ ಆತುಂಡು ನೆಕ್ ಶಾಲ್ ಉಂದು shawl cotton type super ಉಂಡು ಈ ಡ್ರೆಸ್ ಲ ನಿಕ್ಲೆಗ್ ಯಾನ್ ಪಾಡುವೆ ಸೈಡ್ ತೂಲೆ ಸೂಪರ್ ಉಂಡು. ಮೀಶೋಡ್ ಉಂಡು ಪ್ರೈಸ್ ಹೆಚ್ಚು ಕಮ್ಮಿ ಆವೊಂದಿಪ್ಪುಂಡು ಯಾನ್ ದೆತೊನ್ನ ಕಮ್ಮಿ ಇತ್ತ್ಂಡ ನಿಕ್ಲ್ ದೆತೊನ್ನ ಎಚ್ಚಲ ಇಪ್ಪು ಯಾನ್ ದೆತೊನ್ನ ಹೆಚ್ಚ ಇತ್ತ್ಂಡ ನಿಕ್ಲ್ ದೆತೊನ್ನ ಕಮ್ಮಿ ಇಪ್ಪು ಅಂಚ ದಿನಕ್ಕೊಂಜಿ ಪ್ರೈಸ್ ಪಾಡುವೆರ್. ಇಂಚ ಉಂಡು ಡ್ರೆಸ್ ಉಂದುಲ ಮಸ್ತ್ ಎಡ್ಡೆ ಉಂಡು ನಿಕ್ಲೆ ಮದಿಮೆ ಪೂರ ಪಾಡೊಂದು ಪೋಲಿ ಐಡ್ದ್ ಬೊಕ್ಕ ಒವ್ವೆ ಫಂಕ್ಷನ್ ಗ್ಲಾ ಆಪುಂಡು ಟೆಂಪಲ್ ಪೋನಗಲ. ಇಂದಕ್ಕೊಂಜಿ ಕುರ್ತಿ ಟಾಪ್ ಈ ಟಾಪ್ ಯಾನ್ ಮಸ್ತ್ ನಾಡೊಂದಿತ್ತೆ ದುಂಬುರ್ದೆ ದಾಯೆ ಪಂಡ ಇಂದೆನ್ ಪೂರ ಉಂಡತಿ ಮೆಟೀರಿಯಲ್ ದೆತ್ತೊಂದು ಸ್ಟಿಚ್ ಮನ್ಪುನಕುಲು ಉಲ್ಲೆರ್ ಐಕ್ ಮಸ್ತ್ ಪ್ರೈಸ್ ಆಪುಂಡು ಎಂಕ್ ಎಂಕುಂದು 230 ರೂಪಾಯಿ ದಾನ್ನ ತಿಕ್ಕುಂಡು ಅಂಚ ಉಂದು ಕ್ವಾಲಿಟಿ ಎಡ್ಡೆ ಉಂಡು ಗೊತ್ತುಂಡೆ 230 ರೂಪಾಯಿ ಕೊರುಂಡಲ ಎಡ್ಡೆ ಉಂಡು ಕಮ್ಮಿ ಕೊರುಂಡಲ ಕ್ವಾಲಿಟಿ ಎಡ್ಡೆ ಉಂಡು. ಐಡ್ದ್ ಬೊಕ್ಕ ತೂಲೆ ನೆಟ್ಟೆಡ್ ಐಡ್ ಬೊಕ್ಕ ಚೂರು ಅರ್ಧನ ಜಾಗ್ರತೆ ಅನ್ಪೊಡು ಐಡ್ದ್ ಬೊಕ್ಕ ಉಂದು ಪಾಡ್ನಗಲ ಶೋಕ್ ತೋಜುಂಡು ನೆಟ್ಟೆಡ್ ಉಂದು ಡಾರ್ಕ್ ನೇರಳೆ ಕಲರ್ ಉಂಡು ನಿಕ್ಲೆ ಒವು ತೋಜುಂಡು ಗೊತ್ತಿಜ್ಜಿ ಎಂಕ್ ಲೈಟ್ ಇಜ್ಜಾಂಡ್ ಎಂಕ್ ಲೈಟ್ ಬೊರ್ಚಿ ಸೈಡ್ ನಡು ಈ ಕಲರ್ ಇಜ್ಜಾಂಡ್ ಈ ಕಲರ್ ಇಜ್ಜಿ ಪಂದ್ ಉಂದು ದೆತೊಂದಿನಿ ಉಂದು ಎಂಕ್ ಇಷ್ಟ ಆಂಡ್ ವೈಟ್ ಡ್ ಬೋಡಿತ್ತ್ಂಡ ಆಂಡ ವೈಟ್ ಡ್ ಬೊಕ್ಕ ಕಲೆ ಆಂಡ ಉರ್ದುಂಡ ಬೊಕ್ಕ ಪರಿಯುಂಡು ನೆಟ್ ಬೇತೆ ಬೇತೆ ಕಲರ್ ತಿಕ್ಕುಂಡು ಆ ಡ್ರೆಸ್ ಡ್ಲ ಪಿಂಕ್ ಬೊಕ್ಕ ಪರ್ಪಲ್ ಇಂದು ಟಾಪ್ ಲ ಮಸ್ತ್ ಇಷ್ಟ ಆಂಡ್ ಎಂಕ್ ಅಂಚೆ ಇನಿತ ಡ್ರೆಸ್ ಕಲೆಕ್ಷನ್ ಈತೆ. ನಿಕ್ಲೆಗ್ಲ ಇಷ್ಟ ಆದಿತ್ತುಂಡ ನಿಕ್ಲೆಗ್ಲ ಬೋಡೊಂದಿತ್ತುಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಒಂಜಿ ಲಿಂಕ್ ಕ್ಲಿಕ್ ಮಂತುಂಡ ನಿಕ್ಲೆಗ್ ಐಟ್ ಎನ್ನ ಕಲೆಕ್ಷನ್ ಪೂರಲ ತಿಕ್ಕುಂಡು I can ಪೂರ ಐಕೆ ಪಾಡ್ದ್ ಬುಡ್ಪುಂಡು ನಿಕ್ಲೆಗ್ ಇಜ್ಜಿಂಡ ಒಂಜೊಂಜಿ ಲಿಂಕ್ ಕ್ಲಿಕ್ ಮಂತುದು ಬೊಕ ಮಾತ ಒಂಜೊಂಜಿ ಲಿಂಕ್ ಪಾಡೊಂದು ಕುಲ್ಲುನ ಎಂಕ್ಲ ಒಂತೆ ಕಷ್ಟ ಆಪುಂಡು. ಐಕೋಸ್ಕರ ಯಾನ್ ಒಂಜೆ ಕಲೆಕ್ಷನ್ ಪಾಡ್ದಿಪ್ಪೆ ಐಟ್ ನಿಕ್ಲ್ ಚೆಕ್ ಮನ್ಪುಲೆ. ನಿಕ್ಲೆ ಈ ವಿಡಿಯೋ ಇಷ್ಟ ಆದಿಪ್ಪುಂಡು ಎನ್ನುವೆ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಐರ್ದ್ ಬೊಕ್ಕ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಐರ್ದ್ ಬೊಕ್ಕ ದಾಲ ಇಜ್ಜಿ ನೆಕ್ಸ್ಟ್ ವಿಡಿಯೋ ದೊಟ್ಟಿಗೆ ತಿಕ್ಕುವೆ ಆತ್ನೆಟ take care bye.